ನಮ್ಮೈತೆ ಮಸಾಲೆ ಪುರಿ ಮಂತಂದಿಲ್ಲ ನೇರು ಅರ್ಧ ಕಾಂಡೆ ಬದಲೆಲ್ಲ ಪಾರ್ದ ಬಟಾಣಿ ಎತ್ತಂದು ಫುಲ್ ಬೇಯ್ಪಾದ ದೀತಂದೇನು ಬಟಾಣಿ ತೆತ್ತೊಂದ ಮೊಕ್ಕೈക്ക് ಕೊತ್ತಂಬರಿ ಸೊಪ್ಪು ಕೊಂಚ ಮಲ್ಲ ನೀರುಳ್ಳಿ ತೆತ್ತೊಂದ ಮೊಕ್ಕ ಒಂಜಿ 2 ಟೊಮೆಟೊ ತೆತ್ತೊಂದ ಎಲ್ಲಿಯ ಮೊಕ್ಕ ಒಂಜಿ ಮಲ್ಲ ನೀರುಳ್ಳಿ ಮೊಕ್ಕ ಒಂಜಿ ಕಾಯಿ ಮುಂಚಿ ತೆತ್ತೊಂದ ಖಾರ ಜಾಸ್ತಿ ಬುರ್ಚಿಂದು ಗುಂಡು ಜಾಸ್ತಿ ಪಾಡೋಲಿ ಕೈക്ക് ಇದು ಪಾನಿಪುರಿ ಮಸಾಲ ನಮ್ಮ ತೆತ್ತೊಂದ నేను ಕಾಯಿ ಪೊಡಾತ್ರೆ ನಿಮ್ಮಂತದ್ದು ತೆತ್ತೊಂದ ಮೊಕ್ಕ ಐಕ್ ಪಾವ್ ಭಾಜಿ ಮಸಾಲ ಪೊಡಿ ತೆತ್ತೊಂದ ಮೊಕ್ಕ ಐಕ್ ಸೇಮೆ ತೆತ್ತೊಂದ ಇದು ಅಂತೆ ಕಮ್ಮಿ ಖರ್ಚಿಡೆ ಆಪುನು ಮಸ್ತ್ ಬೋರ್ದಿಜ್ಜಿ ನಮ್ಮ ಒಂಜಿ ತಂಜಿ ಗ್ಲಾಸ್ ನೀನು ಫುಲ್ಲು ಇನ್ನು ಮನ್ಪುಗ ಪೊಡಿ ಮನ್ಪುಗ ಪಂಡ ಕುಕ್ಕರ್ದಿಂದ ಮಸ್ತ್ ಬೇಯ್ಪುನು ಸೋಕು ಅಪ್ಪಗೊಂದು ಮನ್ಪೊಡು ನಿಜ್ಜಾತು ಮಸ್ತ್ ಬೇಯ ಕುಕ್ಕರ್ ದೀತನೆ ಎದ್ದಾರ నేను ಫುಲ್ಲು ಇನ್ನು ಮನ್ಪೊಡು ಜಜ್ಜಿದು ಪೊಡಿ ಪೊಡಿ ಆವಡು ಬಟಾಣಿ ನೆಕ್ ತಂಜಿ ಬನಾಲೆ ದಿಯಾ ಐಕ್ ಚೂರು ಎಣ್ಣೆ ಮೈಪುಗ ಮತ್ತೆ ನೀರುಳ್ಳಿ ಪಾಡದ ನೀರುಳ್ಳಿ ಫ್ರೈ ಮಾಡ್ತದ ಐಕ್ ಟೊಮೆಟೊಲ ಕಾಯಿ ಮೆಣಸೆಲ್ಲ ಪಾಡ್ಯ ಮೇಲೆ ಫುಲ್ಲು ಫ್ರೈ ಆವಡೈತೆ ಎಣ್ಣೆಲಿ ಮಸಾಲ ಪೊಡಿ ಪಾಡೋದಿಲ್ಲ ನಮ್ಮ ಈ ಕಡೆ ನಿಮ್ಮಂತ ದೀತನ ಬಟಾಣಿನ ಬಟಾಣಿ ಬೇಯ್ಪಾದ ನಾನು ಒಂಚೂರು ನೀರು ಇದಕ್ಕೆ ಬಟಾಣಿ ಬೇಯ್ಪಾನ ಒಂಚೂರು ಉಪ್ಪು ಪಾಡ್ದೆ ನಾನು ಉಪ್ಪು ತೂದು ಪಾಂಡ ಅಲ್ಲೇ ಫುಲ್ಲು ಸೋಪು ಕೊತ್ತಿಂದು ಯಾವುದು ಏನು ದೆಪ್ಪುಗ ಬೇಯ್ದು ನಮ್ಮ ಐಕ್ ನೀರು ಕುಡಿತ ನೀರು ರೆಡಿ ಮಂತದೀತ ಐಕ್ ಒಂಜಿ ಚೂರು ಬೆಲ್ಲ ಪಾಡುಗ ನಂತರ ಇದೆಲ್ಲ ನೀರೆಲ್ಲ ರೆಡಿ ಆಂದ್ರೆ ನಾನು ಪೂರಿ ನಮ್ಮ ಫುಲ್ ರೆಡಿ ಮಂತದೀಯಾ నేనైతే ಹೆಂಚ ಮನ್ಪುಂತೂಕ నేను ಫುಲ್ ಏತು ಪೌಡು ಹಾಕದೆ ತಂದು ಫುಲ್ ಪೊಡಿ ಮನ್ಪುಗ ಬಿಸಿ ಕಾಡನ್ನೆಲ್ಲ ನೆಟ್ಟೆ ಕಾಳು ಬಂತಾನ ಮತ್ತೆ ನೀರುಳ್ಳಿ ಪಾಡಿಯ ಚೂರು ಕೊತ್ತಂಬರಿ ಸೊಪ್ಪು ಹಾಗೆ ಕಡಿಮೆ ಮಾಡ್ತಾನೆ ಇಲ್ಲಿದ್ದ ನೀರು ಮಾಡೋದಿಲ್ಲ ಎಂಕ್ಲೈತೆ ಮಸಾಲೆ ಪುರಿ ರೆಡಿ ಆಂಡ್ ಎಂಕ್ಲ ವೀಡಿಯೋಗೂ ಲೈಕ್ ಶೇರ್ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲಿ.